ಜಂಜಿ ಜಾಣ ಒಂದು ತಿಂಡ್ರೆ ಒಂದು ಇಲ್ಲಿ ಪೂರ ಅಲ್ಲಾಗ್ತದೆ ನನ್ನ ಅಮ್ಮಗೆ ಪತ್ರೊಡೆ ಮಸ್ತ್ ಇಷ್ಟ ಇತ್ತು. ಹೇ ಗೈಸ್, ನಮಸ್ತೆ ಮಾತೆಂಚಲರು ಸೌಖ್ಯತಾ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ತುಲೆ ಎಂಕುಲು ನೀ ಒಲ್ಪ ಬೈದ ಅಂದು ಮುರಣಿ ಒಂಜಿ ಕುಡ್ಲಡು ಪೂರ ಬೊಲ್ಲ ಅಂದು ಬಂದಿತ್ತದೆ. ಅವೇ ಸ್ಪಾಟ್ ಬೈದೆ ಅಂಚೆನೆ ಒಂಜಿ ತೇವ್ದ ಇರೆಪತ್ತೊಂದು ಬರ್ರೆ ಬೈದೇನು ಅವೇ ಅಲ್ಪ ಅವೇ ಜಾಗಗೆ ಇತ್ತೆ ಮರಿಯೊಳಗು ನಿಕ್ಲೆ ಪೂರೆಗ್ಲ ಗೊತ್ತುಪ್ಪು ಎಂಚಿನ ಪೂರ ಮರಿಯೊಳಗು ಕೆಲವು ಟೈಪ್ದ ನಮ್ಮ ನೈಸರ್ಗಿಕ ತಿಕ್ಕುನಂಚಿನ ಒಂಜಿ ಇರೇಟ್ ಮನ್ಪುನಂಚಿನ ಒಂಜಿ ಪತ್ರೊಡೆ ಅಂತ ಪನ್ಪಿರತ್ತ ತೇವ್ದ ಪತ್ರೊಡೆ. ಅಂಚ ತೇವ್ದ ಪತ್ರೊಡೆ ತಿಂದು ಆಸೆ ಆತನು ಮರಿಯೊಳಗು. ಅಂಚೆ ಎಂಕಲು ತುಲೆ ಪತ್ತೊಂದು ಈತು ತಿಕ್ಕೊಂಡು ಒಂಜಿ ಪದ್ರಾಡು ಲೀವ್ಸ್ ತಿಕ್ಕೊಂಡು ನೆಟೆ ಅಂಚ ಪತ್ರೊಡೆ ಮನ್ಪೆರೆ ಎಲ್ಲ ಎಂಕಲು ತಿನ್ನಿಯರ ಪತ್ರೊಡೆ ಮನ್ಪುನೊಂದು ಬೊಕ್ಕ ಮರಿಯೊಳಗು ಕೆಲವು ಟೈಪ್ದ ಬಲ ಮರಿಯೊಳಗು ಕೆಲವು ಟೈಪ್ದ ತಿನ್ರೆಪುಂಡು ಮರ್ವೈದ ಪುಂಡಿ ಅಂಚೆನೆ ಒಂಜಿ ಒಂದೆತ್ತ ನಮ್ಮ ತೇವ್ದ ಪತ್ರೊಡೆ ಅಂಚಪುರ. ಸೊ ಎಂಕ್ಲು ಒಂಜಿ ಇದು ಒಂಜಿ ಪತ್ರೊಡೆ ಮನ್ಪುರ ಒಂಜಿ ಅಟ್ಟನೆ ಎಂಕ್ಲ ಅಂಚ ಪದ್ರಾಡು ಇರೆ ತಿಕ್ಕೊಂಡು ಮಾತ್ರ ಒಂದು ತಿನ್ನಿಯರ ಟೇಸ್ಟ್ ಮನ್ಪುನ ಮಾತ್ರ ಬೇಲೆ ಮಾತ್ರ ಕೊಲಮೆದ ಬೇಲೆ ಅಂಚ ಅಂದರೆ ಇನ್ನ ಕೈಟು ಪತ್ತೊಂದಿನಿ ಐಕ್ ನಿಜವಾದ ದಾದ ಗೊತ್ತನ ಬಿಸತಿ ಪತ್ತೊಂದು ಬೈದೆ ಎಂಕುಲು ಒಂದು ಯಾನ್ ಖಾಲಿ ಕೈತ ನನ್ನ ಸುನೆ ಪೋಪುನ ಇಜ್ಜ ಮಾರು ಇಂಬೆ ಪತ್ತೊಂದು ಇಂಬೆ ನೆರೊಂದು ಲೆಂಕ್ ಈರೊಂಜಿ ಬಿಸತಿಲ ಪತ್ತೊಂದು ಬೈಜಾರಂದು ಅಂಚ ತುಲೆ ಆಲ್ಮೋಸ್ಟ್ ಕತ್ತಲೆ ಆತನು 7 ಗಂಟೆ ಆತನು ನೆಟೆ ಹೋಯ್ತಾ ಎನ್ನ ಮಲ್ಲಮಗೆ ನೆರೊಂದಿಲ್ಲ ಇರೆಗ ಒಂದು ವೀಡಿಯೋ ಮನ್ಪೇರೆ ಇತ್ತೇನ ಟೈಮ್ ಸಿಕ್ಕಿನಿಂದ ಕತ್ತಲೆ ಒಂದು ಬೈದು ತುಲೆ ಪಕ್ಕಿ ಬ್ರೈ ಚುಂಚಿ ಬನ್ನೊಂದು ಜೀರುಂಡೆ ಪಕ್ಕಿ ಇಮ್ಮೆಲ್ಲ ಎನ್ನ ಹಸ್ಬೆಂಡ್ ಒಂಜೇ ಲಕ್ಕ ಆಯ್ ಎಲ್ಲೇ ಮಗೇಣ ಎನ್ನ ಲಕ್ಕನೆ ಅಂತ ಬಿಂದ ಓಲು ಅಂದ್ರೆ ಮಲ್ಲೆಜಿ ಅವು ಪದ್ರಾಡು 13 ಎತ್ತನತ್ತ ಯಾವ ಬಲೆ ಆತು ಯಾವ ಪತ್ತೊಂದು ಬತ್ತೇನು 13 ಇರ ತಿಕ್ಕದುಂಡು ಅಂದೇಟು ಟಬ್ಬಡು ಬಾರ್ದು ಅನ್ನಂತೆ ನೀರಿಡು ತೆಕ್ಕೊಡು ದೇಪ ನೈಟ್ ಬಲೆ ಉಪ್ಪುಂಡು ಪಿರವಡು ಪೂರ ಅಂಚ ದೇನಿ ಪುರ್ಲು ತೆಕ್ಕೊಡು ನೀರಿಡು ಬಾರ್ದು ಅವು ಇಲ್ಲಿ ಅವು ಇಂಬೆ ಮಲ್ಲ ಬನ್ನಿ ಪಿರವಡು ಉಂಗುಲ್ನ ತೆಕ್ಕೊಡಲ್ಲ ಆಯ್ತಾ ಪಿರವಡು ಇತ್ತೆ ಮೂಜಿ ಲೋಟೆ ಅದು ಜೊತೆ ಬೆಳ್ತಕ್ಕಿ ಜೊತೆ ಒಂದುಲ್ಲೆ ಬೊಳಂತೆ ಮೂಜಿ ಲೋಟೆ ಬೇಯ್ತೇನೆ ನಾನು ಒಂದೇನಂತೆ ಬೊದುಲ್ರೆ ಪಾಡ್ಗ ಆಂಡ್ ಅಲ್ಪ ಪೂರ ತಯಾರಿ ಆಂಡ್ ಅರಿ ಪಾಡ್ದು ಏನು ನೀರಿಡು ಬೊದುಲ್ ಪಾದಿ ಏನು ಬಕ್ಕಂದೆ ಮೂಲು ಉಂದುಲ ದೆಕ್ಕದಿ ಏನು ಈಜಿನಾಂಡ ಇಟ್ಟು ಪೂರ ಬಲೆ ಬತ್ತದು ಉಪ್ಪುಂಡು ಅಂಚ ನನ್ನ ಬೇರೆಡೊಂಜಿ ಬರೋದಿಲ್ಲೆ ಪೆರೆದು ಒಂಜಿ ಕೊರ್ಲೆಂದು ಪೆರೆದು ಕೊರ್ಲೆಂದು ಈಗ ಮೇರಲ್ಮಿ ನಿಕ್ ತಿಂದ್ರೆ ನಿಕ್ಲೆ ಬೋಡು ಪೆರೆ ಅನ್ಬೋಡದು ಅಂಚ ಪೆರೆ ಒಂಜಿ ದಾಲ ಅವ ಇನಿ ಒಂಜಿ ಏಪ ಇನಿ ಇಂಚಿನ ಟ್ಯೂಸ್ಡೇ ಆತ ಅಂದು ಇನಿ ಟ್ಯೂಸ್ಡೇ ಮಂಗಳವಾರ ಅಂಚ ಮೇರ್ ಪನ್ಪಿನಿ ಸಂಡೆ ಮಾತ್ರಗೆ ಅದಂತೆ ಹೆಲ್ಪ್ ಮನ್ಪುನು ಇನಿ ಯಾನ್ ಮನ್ಪು ಜವನದಿಲ್ಲ ರಂಚೆ ಯಾನು ಒಂಚೂರು ಒಂದು ಪೆರೆದು ಕೊರ್ನ ಎಂಕ್ ಬಾಕಿದ ಬೇಲೆ ಮನ್ಪುಲಿ ನನ್ನ ಐಕ್ ಒಂಜಿ ಅರೆಪು ಮನ್ಪೆರೆ ಉಂಡು
ನನ್ನ ಅರೆಪು ಒಂಜಿ ಮೇಟ್ ಐಕ್ ಅರೆಪುಡು ಮಂತದ್ದು ರೋಲ್ ಮಂತದ್ದು ನನ್ನ ಬೇಪಾರದಿ ಎರಡು ಐಡ್ದಕ್ಕೂ ಕೂಡ ಆ ಅರಿನ ಕೂಡ ಗ್ರೈಂಡರ್ಡ್ ಪಾಡುಂಡು ಕೊಲ್ಲಮೆದ ಬೆಲೆ ಮಸ್ತ್ ಉಂಡು ಅಂಚ ತಿನ್ನಿಯರೆ ಟೇಸ್ಟ್ ಮರಿಯಲ್ಲದನೇ ಉಂದು ಪೂರ ಬಕ್ಕ ದುಂಬು ಎನ್ನ ಅಮ್ಮ ಮಂತೊಂದು ನಿಂತಿರು ಬಕ್ಕ ಎನ್ನ ದೊಡ್ಡಲ ಮಂತೊಂದು ನಿಂತಿರು ಅಮ್ಮಲ ಮಂತೊಂದು ನಿಂತಿರು ಅಂಚ ಖುಷಿ ಆಗ್ಬಿಡು ಎಂಕ್ ಮೊಕ್ಕಳಿಗೆಲ್ಲ ಜಾಸ್ತಿ ಆಸೆ ಎಂಕ್ ಇತ್ತೆ ಅಮ್ಮನ ಮಕ್ಕಳು ಅಂತ ನುಲ್ಲಿರಿಗೆ ಬೇರೆ ಮಕ್ಕಳಿಲ್ಲ ಅಂಚ ಎಂಕ್ ಭಾರಿ ಆಸೆ ಆಗ್ತದೆ ಪತ್ರೊಡೆ ತಿಂದರೆ ಅಂಚ ಏನಿತ್ತೆ ಅದಕ್ಕೆ ನೀರು ಒಂದು ಬದಲು ಪದಿಯ ಅರಿ ಎಡ್ಡೆ ಬಾಲೆ ಒಂದು ನೆರೆದುಕೊಳ್ಳ ಬೇರೆ ಗೊತ್ತವ ಬೊಂಜೆಲ್ಲ ఈర పంచిని వాడు ఈరు పనుపున పెట్టిడి అను పత్రుడు ఎక్స్పర్ట్ లాగా మనకు ఉన్నారు మరి అవు నీ నమ్మ నీ పూరేట్లో నీ ఎక్స్పీరియన్స్ ఉప్పుడు ಐಕೆ ಅನು ಅನ್ಕೊಂಡು ಅಂತೀನಿ ತೆಲುಪು ಪುಡಿ ಪಾಡೋದು ಅವು ರೋಲ್ ಅನ್ನೋದು ಕೂಡ ಐತೆ ಮಗತಿಗೆ ಕೂಡ ಮಿಕ್ಸ್ ಬರ್ತೀನಿ ತಿನಿಯರೆ ಟೇಸ್ಟ್ ಇಪ್ಪುಂಡು ಪತ್ರೊಡ್ಡೆ ಆಂಡ ಮನ್ಪೆರೆ ಕೊಲಮೆದ ಬೇಲೆ ಪಂಡ ನಿಕ್ಲೆಗ್ ಇತ್ತೆ ತೂದೆ ಗೊತ್ತಾವು ಬಕ್ಕ ಒಂದು ಹಳ್ಳಿಲೇಡು ಪೂರ ಜಾಸ್ತಿ ಮನ್ಪೇರು ನಮ್ಮ ಸಿಟಿ ಟಾತಿಜ್ಜಿ ಬಕ್ಕ ಇಲ್ಲಾಡು ಪೂರ ಪ್ರಾಯದಕ್ಲು ಇತ್ತಿನ ಅಕ್ಲು ಮನ್ಪೇರು ಅಕ್ಲೆಗ್ ಒಂಜಿ ಟೈಮ್ ಪಾಸ್ ಒಂದು ಮಂತುದು ಅಂಚ ಎಂಕಿತ್ತೆ ಅನ್ನ ದೊಡ್ಡ ನೆನ್ನು ದೊಡ್ಡ ಪೂರ ಮಂತೊಂದು ಇತ್ತೀರು ಮರುವೈದ ಪುಂಡಿ ಬಕ್ಕ ಒಂದೆತ್ತ ಪತ್ರೊಡ್ಡೆ ಬಕ್ಕ ಇಂಚಿನ ಪೂರ ಪುಣಿ ಕೆಸುದ ಅವು ಒಂಜಿ ಕೆಸುದ ಅಂತ ಬಕ್ಕ ಒಂಜಿ ತಜಂಕದ ಐತ ಪೂರ ಮಂತೊಂದು ಇತ್ತೀರು ದುಂಬು ಯೂಟ್ಯೂಬ್ ಒಂದು ಇತ್ತೇನೆ ಎಂಟೆಲ್ಲ ಉಂಟು ಯೂಟ್ಯೂಬ್ ಇತ್ತಿನ ಪತ್ರೊಡ್ಡೆ ಜಂಜಿ ಜಾಣ ಒಂದು ತಿಂಡ್ರೆ ಒಂದು ಅವು ಯೂಟ್ಯೂಬ್ ಪೂರ ಅಲ್ಲಾಗ್ತದೆ ಹೊರ ಎಂಟೆಲ್ಲ ಆಗ್ಬೋದು ಯೂಟ್ಯೂಬ್ ಅದೇ ಏರ್ಲ ಮಂತ್ ಕರ್ಕೊಂಡು ಆಗ್ಲಿಕ್ಕೆ ಎಂಟೆ ಹಾಕ್ಕೊಂಡಿರೇಗಿ ಅದೇ ಇರ್ಲಾಗುಂಡು ಈ ಮೆಟ್ಟು ಬಡಿದಿ ಬಂಗಾವತ್ತದು ಮಂತೊಂದು ಈ ರೀತಿ ಪೊರ್ಲು ಈ ಜನ ಒಂದು ಎಂಗಲ ಪತ್ರೊಡೆ ಆನಾಗ ನಿಂಕಲ ಪುಲ್ಲೆ ಒಂದು ಬಂಡಿರು ಮೇರು ಬಂಗುಡದ ಕಜಿಪ್ಪನ ದಿತ್ತಾನು ಅಂಚ ಐಟ್ ಒಂಜಿ ಪೊರ್ಲು ಒಂಜಿ ವನಸ ಬಂತಿರು ಅಲ್ಲಮೆ ಫ್ಯಾನ್ ಪಾಡ್ದು ಪೂದಿಪ್ಪು ಅಂಚ ಮೇರೊಂಜಿ ಪೊರ್ಲು ವನಸಾಂಡು ಎಂಕುಲು ಈ ಪತ್ರೊಡೆಗೆ ಗಾತೊಂದುಲ್ಲ ನನ್ನಲ್ಲ ಒಂದೊಂಜಿ ಬೇಯ್ತದ ಬ್ರಾಯ್ ಬಕ್ಕ ಎಂಕುಲು ಒಂದೇನೆ ಡೈರೆಕ್ಟ್ ದಿನ್ಪಾಂದು ಮೆರ್ನ ವನಸಾಂಡು ಆರು ಪಂಡೇರು ನಿಕ್ಲ ಆನಾಗ ಲೇಟ್ ಆಪುಂಡು
ಎಂಕ್ ಬಡ ಇಲ್ಲಡ ಈ ಕಾಮಿಡಿ ಇತ್ತು ಮುರಾಣಿ ಗೆಜ್ಜೆಗಂತಿನಾನಿ ಎಂತ ಒಂಜಿ ಪತ್ರಡೆ ಬೇಯೊಂದು ಆತನ ಒಂಚೂರು ಕಾಮಿಡಿದ ಟೈಮ್ ಉಂಡು ದಾದ ಗೊತ್ತಿನ ಬೇತೇರ್ನಲ್ಲತ್ತ ಕಾಮಿಡಿ ಅನ್ನ ಎಲ್ಲಿ ಮಗನೊಂಜಿ ಕಾಮಿಡಿ ನಿಕ್ಲೆ ಪಂಡ್ರೆಂಡು ಅಂಚ ಕಿನ್ಕೊಂದುಲ್ಲೆ ಪನೊಚ್ಚಿ ಬಣ್ಣದು ದಾದ ಗೊತ್ತಿನ ಎನ್ನ ಮುರಾಣಿ ಗೆಜ್ಜೆಗಂತಿನತ ಗೆಜ್ಜೆಗಂತಿನಾನಿ ಯಾನ್ ಪಣ್ಣ ಅವಳು ಗೆಜ್ಜೆದವಲ್ಲ ಪಂದಿತ್ತೇನೆ ಎನ್ನ ಗೆಜ್ಜೆನ ಜಂಕ್ ತೆಪ್ಪುಲೆ ದೇವಣ್ಣ ಎನ್ನ ದುಂಬುದ ಗೆಜ್ಜೆಲ್ಲ ಅಂಚೆನೆ ಆಯ್ತಾ ಎಂಕ್ ಗೆಜ್ಜೆ ಸೌಂಡ್ ಬರ್ಪುನ ಇಷ್ಟೇಜ್ ಪಂಡದು ಎನ್ನ ದುಂಬು ದೆತ್ತದಿತ್ತೆ ಈ ಜನಟ ಮುರಾಣಿ ಪಂತೀನಿ ಗೆಜ್ಜೆದ ಜನಟ ದೆಪ್ಪುಲೆ ಅಲ್ಲಿ ಆ ಜನ ಅಂಚೆನೆ ಕೊಡ್ತನು ಅಂಚ ಆನಿ ರಾತ್ರಿ ಯಾನು ಜಿಪ್ಪುನಾಗ ಎನ್ನನೆ ಗೆಜ್ಜೆದ ಸೌಂಡ್ಗೆ ಹೆಂಗೆ ಕೆಚ್ಚರಿಗೆ ಹಾಕೊಂಡು ಯಾನು ಪೋಡಿದು ಲಕ್ಕು ಏನು ಪಂಡ ಇತ್ತೆ ಆಟಿದ ಟೈಮ್ಲ ಭೂತ ಹೊಂಡದು ಯಾನು ಪೋಡಿದು ಯಾನೇ ಲಕ್ಕು ಎನ್ನ ಗೆಜ್ಜೆದ ಸೌಂಡ್ಗು ಅಂಚ ಲಕ್ಕದು ಕುಲ್ಲುನಾಗ ಒಂತೆ ಪೊರ್ತು ತರಿನಾಗ ಎರೇಸರ್ ಕೊರಿಯಾ ಅದು ಕುತ್ತಲಾಗದು ಇಮ್ಮೆ ಕೊಲ್ತೀನಿ ಎಲ್ಲಿಯೇ ಇಮ್ಮೆ ದಯಪಂಡ ಇಂಬೆ ಎಲ್ಲಿಯೇ ಎಂಕಲಾರು ಮುಡಿ ಚೆಪ್ಪುನು ಮಲ್ಲ ಆಯನರು ಮುಡಿ ಚೆಪ್ಪಿ ದಯಪಂಡ ಎಲ್ಲಿಯೇ ಕೊಂಚ ಅಭ್ಯಾಸ ಉಂಡು ನಿದ್ರೆಡ್ ಪೋಪಿನ ಬಕ ಕನ್ನಡ ಪಾತೆನ ಅಭ್ಯಾಸ ಉಂಡು ಐಕೆ ಇಮ್ಮೆನ ಎಲ್ಲಿಯೇ ಎಂಕಲಾರು ಮುಡಿ ಚೆಪ್ಪಡವನು ಅಂಚೆ ಇಂಬೆ ಕುತ್ತ ಕುಲೊಂದು ಪನೊಂದುಲ್ಲಿ ಎಂಕು ಗೊತ್ತಾನೆ ಇಮ್ಮೆ ನಿದ್ರೆಡೆ ಪಾತಿರೊಂದುಲೆಂದು ಬಕ ಮೇರೆ ಹಸ್ಬೆಂಡ್ ಕೇಳಿದ್ರು ದಾದಮೆ ಅಂದು ಎರೇಸರ್ ಕೊರಿಯಾ ಅಂದು ಪನೊಂದುಲ್ಲಿ ಅಂಚ ಐದಕ್ಕೆ ಕುಡರ ಎಂಕುಲು ಪಿದೆಡು ಆನೆ ಇಂಬೆ ಬೇಗ ಜೈದೆ 10 ಗಂಟೆಗೆ ಜೈದೆ ಎಂಕುಲು ಪೂರ ಪಿದೆಡು ಕುಲ್ದ ಹಾಲಡು ಸೀದಾ ನಿದ್ರೆ ಬರ್ತದೆ ಕಣ್ಣು ಬುಲಾದೆ ಬರ್ತದೆ ಒಂಜಿ ರೌಂಡ್ ಹಾಕುದು ಇಂಚಿನ ಒಂಜಿ ಮಲ್ಲ ಎಡ ಕೇಂಡಿ ಇಂಚಿನ ಒಂಜಿ ಆತನ ಏನು ಪಂಡಿಂದ ನಿದ್ರೆಡುಲ್ಲೆ ಪಂಡ ಅವು ಎಂಕ್ಲ ಇಲ್ಲಾಗ ಸಂಬಂಧ ಪಡಂದಿನಿ ಶಾಲೆದನಿ ಪನೊಂದುಲ್ಲೆ SSLC ಇಡುಲ್ಲೆ ಇತ್ತೆ ಫಸ್ಟ್ PUC ಇಡುಲ್ಲೆ ಅಪ್ಪಗೆ SSLC ಇಡುಲ್ಲೆ ಲಾಸ್ಟ್ ಇಯರ್ ಕುತ್ತಲಕ್ಕೊಂದು ದಾದನ ಒಂಜಿ ಶಾಲೆದನೆ ಪನೊಂದುಲ್ಲೆ ಐಡ್ದ ಕಡೇನೆ ಎಂಕುಲು ದಾವಲ್ಲ ಮನ್ನಿತ್ತಿದೆ ಇಮ್ಮೆನೆ ತೂಯ ಹೆಂಗೊತ್ತಾನೆ ಇಮ್ಮೆ ನಿದ್ರೆಡೆ ಪಾತಿರೊಂದುಲ್ಲೆಂದು ಐಡ್ದ ಕಡೇನೆ ಅಬೌಟ್ ಟರ್ನ್ ಹಾಕಿ ಕೂಡ ಸೀದಾ ಬೋದು ಕುತ್ತ ಬೋದು ಜೆತ್ತಿ ಎಂಕುಲು ಒಂಜಿ ಅಭ್ಯಾಸ ಇತ್ತು ನಿದ್ರೆಡು ಪೋಪಿಂದಾನೆ ಬಕ ಏನು ಡಾನ್ಸರ್ ಕ್ಲಾಸಿಕಲ್ ಡಾನ್ಸರ್ ಬಕ ಓಲ್ಲ ಪ್ರೋಗ್ರಾಮ್ ಇತ್ತು ನಾ ಡಾನ್ಸ್ ಕೊರೊಂದಿತ್ತೆ ಪಾರ್ಟಿಸಿಪೇಟ್ ಮಂತೊಂದಿತ್ತೆ ಅಂಚ ಯಾನ್ ಕಾಂಡೆ ಎಂಚಿನ ಆ್ಯಕ್ಟಿವಿಟೀಸ್ ಉಪ್ಪುಂಡು ಸೇಮ್ ಅವೇ ಯಾನ್ ನೈಟೆಲ್ಲ ಮಂತೊಂದಿತ್ತೆ ಎನ್ನ ಚೈಲ್ಡ್ಹುಡ್ ಅಂಚೆ ಎನ್ನ ಅಮ್ಮ ರಾತ್ರಿಗೆ ಎನ್ನ ಕಾರನ್ನು ಶಾಲಡ್ ಕಟ್ಟದು ಕಂಡಿಗೆ ಕಟ್ಟೊಂದಿತ್ತೀರು ಪಂಡ ಯಾನ್ ಡಾನ್ಸ್ ಮನ್ಪುನ್ಗೆ ಕುತ್ತಲಕ್ಕೊಂದು ಐಡ್ ದುಂಬು ಸೀದಲ್ಲ ಲಕ್ಕೊಂದು ಚಿಲ್ಕದಿತ್ತು ಸೀದಾ ಪಿದೆ ಪೋಪಿನ್ಗೆ ಅವ್ರ ಅಭ್ಯಾಸ ಇತ್ತಿನ್ಗೆ ಐಡ್ದಕ್ಕ ಆ ಅಭ್ಯಾಸವನ್ನು ಉಂಟಾಯಿರೋಗೋಸ್ಕರ ನನ್ನ ಕಾರ್ಗೆ ಒಂದು ಕಟ್ಟೊಂದಿತ್ತೀರು ಶಾಲನ್ನು ಕಟ್ಟದು ಕಂಡಿ ಕಟ್ಟೊಂದಿತ್ತೀರು ಐಡ್ದಕ್ಕ ಅವು ಪೋಂಡವು ಅಭ್ಯಾಸ ಆಂಡ ಇತ್ತೆಲ್ಲ ಒಂತೆ ನಡ್ತೊಂದು ಪೋಪು ಜನ ಆಂಡ ಕನ್ನೋಟು ಪುರ ಪಾತಿರ್ವೇನು ಸೇಮ್ ಅವೇ ಹ್ಯಾಬಿಟನ್ನು ಎಲ್ಲಿಯ ಮಗಕ್ಕೆ ಬೈದನು ಆಯ್ಲ್ ಅಂಚೆನೆ ಹೊರ ನಡತೊಂದು ಪೋಪಿ ಎಂಗ್ಲು ಜೆತ್ತಿಬೇಕು ಲಾಕ್ ಮಾಡುವ ದೇಪಣ್ಣ ಇನ್ನು ಸೀದಾ ಲಕ್ಕೊಂದು ಪೋಪಿ ಪಿದೆ ಭಾರಿ ಡೇಂಜರು ಅಂಚೆತ್ತು ನಂಡ ಕೆಲದಕ್ಕೂ ಸೀದಾ ಲಕ್ಕೊಂದು ಪಿದೆ ಪೋಪಿರು ಅಂಚೆದೆ ಭಾರಿ ಡೇಂಜರ್ ಐಕೆ ಹೆಂಗೆ ಪೋಡಿಗೆ ಹಾಕೊಂಡು ಮಲ್ಲಯ್ಯ ರಾತ್ರಿ ಜೆತ್ತಂಡ ಕಾಂಡೇನೆ ಲಕ್ಕುನ ಕೆಲದ ಜೋಕುಲು ನಡುಟ್ಟು ಪಡಿಕೆ ಮೇಪರ ಲಕ್ಕು ಇರತ್ತ ಇಂಬೆ ಅಂಚಿಜ್ಜಿ ಮಲ್ಲಯ್ಯ ಜೆತ್ತಿಡ ಕಾಂಡೇನೆ ಲಕ್ಕುನು ಐಕಿ ಆಯನ ಕೈ ತಲ್ಜಿಪ್ಪಡೋಜಿ ಇಲ್ಲಿ ಅಂಚಿನ ಆಣಿ ಗೆಜ್ಜದ ಒಂದೊಂಜಿ ಜಿಂಕ್ ದೆಪ್ಪೆರೆ ಬಂತಿನ ಆ ಜನ ಒಂದೆತ್ತ ಜನ ದೇದಿನ ಹೆಜ್ಜಿ ಒಂದು ಇಂಚೆ ಸೌಂಡ್ ಅನ್ನಗ ರಾತ್ರಿಗೆ ಅಂಕೆ ಯಾನೆ ಪೋಡಿದು ಪೋಪೆನು ಆ ಸೌಂಡುಗು ಅಂಚೆ ಗೆಜ್ಜೆದ ಸೌಂಡುಗೆ ಯಾನೆ ಪೋಡಿವೆನು ಬಕ ಇತ್ತೆ ಆಟಿದ ಟೈಮ್ വെച്ചോണ്ടേ సరే బేదండి ఏందమ్మా గ్యాస్ బంద్ అనుకో
ಹಿಡ್ದಿಯೇ ಎನ್ನ ಅಮ್ಮಗೆ ಪತ್ರೊಡೆ ಮಸ್ತ್ ಇಷ್ಟ ಆಯ್ತು. ಎನ್ನ ಅಮ್ಮನ ನೆನಪು ತಟ್ಟಿಡ್ದಿಯೇನು ಎಂಚಾದ ಸೋನು ಸತ್ಯವ ನೋಡು ಇದು ಸುಳ್ಳುಪುರ ಬಂದ್ರೆಜ್ಜಿ ಸತ್ಯವ ನೋಡು ಫಸ್ಟ್ ಅಟೆಂಪ್ಟ್ ಎನ್ನ ದುಮ್ಮುಪುರ ಎಂಕ ಅಮ್ಮ ಮಂತೋ ನೀತೀರು ದೊಡ್ಡ ಮಂತೋ ನೀತೀರು ಇತ್ತೆ ಒಂದು ಎನ್ನ ಫಸ್ಟ್ ಅಟೆಂಪ್ಟ್ ಇತ್ತೆ ನಿಕುಲು ಪೊಕ್ಕಡ ಬಂಡಲ್ಲಿ ಸತ್ಯವ ನೋಡು ಟೇಸ್ಟ್ ಎಂಚಾತನ್ ಬನ್ ಬಿಜ್ಜು ಈ ಬಲ ಅವರ ಟೇಸ್ಟ್ ಮನ್ಪು ಬನ್ ಎಂಚಾತು ನಮ್ಗೆ ಟೇಸ್ಟ್ ಎಂಚಾತನ್ ಬನ್ ಎಂಚಾತನ್ ಬೇ ಹೆಂಗೆ ಕೊಂಚ ಫೀಡ್ಬ್ಯಾಕ್ ಕೊರು ಎಂಚಾತನ್ ಅರೆಪದ ಅಡ್ಡೆ ಎಲ್ಲ ಮಲ್ಲೇಜಿ ಅವು ಅರೆಪದ ಅಡ್ಡೆನೆ ಅರೆಪದ ಅಡ್ಡೆ ಎಲ್ಲ ಹಾಕನೆ ಹಾಕು ಒಂದು ಪತ್ರೊಡೆ ಉಂಡದ ಅವೇನು ಅರೆಪಗೆ ಪಾಡುನು ಅರೆಪದ ಅಡ್ಡೆ ಎಲ್ಲ ಕನೆ ಹಾಪುನು ಡ್ಯಾಡಿ ಗಂಜಿ ಬೈಕೊರು ಡ್ಯಾಡಿ ಒಂಜಿ ಟೇಸ್ಟ್ ತೂವಾಡು 6 ವನಸ್ ಮಂತದಾರನ ಬಂಜಿ ಗಟ್ಟಿ ಉಂಡಿ ಆಣ ಒಂಜಿ ಬೈಕೊರು ಟೇಸ್ಟ್ ಮನ್ಪು ಮತ್ತೆ ಯಾನು ಒಂಜಿ ಟೇಸ್ಟ್ ಮಂತು ತೂಪ್ಯಾನ ಇಂಚಾತು ನಮ್ದು ಟೇಸ್ಟ್ ಮನ್ಪುಯಾನು ಅಡ್ಡಾತು ಕೆಲದಕ್ಕನ ಕಟ್ಟು ಮನ್ಪುನ ರೌಂಡ್ ಅದು ಸುರುಳಿ ಅದು ಬರ್ಪುಂಡು ಎನ್ನ ಬೈಜಿ ದಯಪಂಡು ಎನ್ನ ಫಸ್ಟ್ ಅಟೆಂಪ್ಟ್ ಉಂದು ನಾನು ಮಲ್ದಿಜಾನು ಒಂದು ಅರೆಪುದಟ್ಟೆ ಪೂರ ಮಲ್ದಾನು ಒಂದು ಪತ್ರೊಡ್ಡೆದ ಇಂಚ ಮಂತದ ಮನ್ಪುನ ಫಸ್ಟ್ ಟೈಮ್ ಏನು ಅಂಜೆ ಟೇಸ್ಟ್ ಎಡ್ಡೆ ಆತನು ಎಂಟು ಖುಷಿ ಆತನು ಮಕ್ಕ ಜೋಕ್ಲೇದಾತನ ಆಕ್ಲೇ ಪೂರ ತಿಂದು ಇಂಚಿನ ಪೂರ ಗೊತ್ತುಜ್ಜಿ ಮತ್ತು ನೂಡಲ್ಸ್ ಮ್ಯಾಗಿ ಬಣ್ಣದು ಒಂದು ಪೂರ ಹಳ್ಳಿಲೇಡು ಪೂರ ಭಾರಿ ಫೇಮಸ್ಸು ಮಗ ದುಂಬುದ ಕಾಲಡು ಪೂರ ಬಡ್ಸ ಬಣ್ಣಕ್ಕೆ ಪೂರ ಇಂಚಿನಾನೆ ಮಂತೊಂದಿತ್ತೀನಿ ಪತ್ರೊಡ್ಡೆ ಪೂರ ಹೆಂಗ ಸೂಪರ್ ಅದನ್ನು ಅಡ್ಡೆ ಅದು ನೀರು ಈ ಜನ ಒಂಜಿ ಬೇಗ ವನಸ್ ಮಂತು ಕುಲ್ದಿರು ಬಂಗುಡದ ಕಜಿಪುಡು ಬಂಜಿ ನೀಲಿಕ್ಕೆ ಬಂಜಿ ಜಾಗ ದೀತಿದ್ದೀರಿ ಗ್ಯಾಪ್ ದೀತಿದ್ದೀರಿ ಎಲ್ಲ ಕಾಣಿದಿಲ್ಲ ನೀವು ದೀತಾನು ಭಾರಿ ಶೋಕ ಆಗ್ತದೆ ಹಂಗೆ ಮರುವೆದ ಪುಂಡಿ ಒಂದು ಪತ್ರೊಡ್ಡ ಬಕ್ಕೊಂದು ಎಟ್ಟಿಗಸಿ ಪುಂಡಿ ಒಂಜಿ ಉಂಡು ಅವಳು ಎಡ್ಡ ಗೆಲದಕ್ಕಲ ಒಂದು ಅವು ಪತ್ರೊಡ್ಡೆ ಒಂದು ಉಣ್ಣತ ಬೇಯ್ಪದಾಯ್ಬೇಕ ರೌಂಡ್ ಸುರುಳೆ ಅದು ಕಟ್ ಮನ್ಪಿರು ಅವು ಪಣ್ಣದಾದ ಗೊತ್ತು ಅಕುಲು ಐಟ್ ಸ್ಪೆಷಲಿಸ್ಟ್ ಅಂಡ ಕರೆಕ್ಟ್ ಮನ್ಪಿರು ಕಿಚನ್ ಉಂಡು ಯಾನ್ ಪಂಡ ಜಾಬ್ಗೆ ಹೋನಾಗ ಎನ್ನ ಅಮ್ಮನೇ ಮಂತು ಪೂರ ನಿಂತೀನಿ ಅಟಿಲ್ ಪೂರ ಹೆಂಗೆ ಮಂತದೇ ಗೊತ್ತುಜಿ ಹೆಂಗೆ ಮ್ಯಾರೇಜ್ ಆಯ್ನಟ್ಟು ಅಟಿಲ್ ಮಂತದೇ ಗೊತ್ತುಜ್ಜಿ ಮ್ಯಾರೇಜ್ ಆಗ್ಬೇಕಲ್ಲ ಹೆಂಗೆ ಎಲ್ಲರೂ ಕುಲ್ದೇ ಗೊತ್ತುಜಿ ನಾನು ಮ್ಯಾರೇಜ್ ಆಗ್ಬೇಕಲ್ಲ ನಾನು ವರ್ಕ್ ಮಂತೊಂದೆ ಇಟ್ಟೆ ಮುಟ್ಟಲ್ಲ ನಾನು ವರ್ಕ್ ಮಂತೊಂದಿಲ್ಲ ನನಗೆ ಜಾಸ್ತಿ ಇಲ್ಲಡ ಕಿಚನ್ ಪೂರ ಅವ್ನು ಮಂತ ತಿಕ್ಕದೆ ಆಂಡಲ್ಲ ಹೆಂಗೆ ಬಡಿತೀನಿ ಅನ್ಮಂತ ತಿನ್ನೋನಿತ್ತೆ ನಾನು ಇಜ್ಜಿಂದ ಮನ್ಪುಜಿ ನಾನು ಆಂಡ ನಮ್ಮಕ್ಕ ಇಲ್ಲಡ ಏರಾಂಡಲ್ಲ ಹಿರಿಯ ಕುಳಿತು ನನ್ನ ಅಕ್ಕಳು ಪಂದು ಪೈಯ ಅಮ್ಮನ ಡ್ಯೂಟಿ ವರ್ಕ್ ಮಂತೊ ನಿಂತಿರು ಆ್ಯಸ್ ಎ ಕ್ಲರ್ಕ್ ಅದು ವರ್ಕ್ ಮಂತೊ ನಿಂತಿರು ಅಮ್ಮಲ್ಲ ಎಜುಕೇಟೆಡ್ ಲೇಡಿ ಅಂಚೆ ಅಮ್ಮಲ್ಲ ಕಾಂಡೆ ಬೋದು ಬೈಯ ಬರೋ ನಿಂತೀನಿ ಯಾನ ವರ್ಕ್ ಮನ್ಪೆರೆ ಪೋಂದಿತ್ತೆ ಮ್ಯಾರೇಜ್ ದುಂಬುಲ ಅಂಚೆ ಹೆಂಗೆ ಅಟಿಲ್ ಮನ್ಪೆರೆ ಟೈಮೇ ದಿಕ್ಕದಿಜ್ಜಿ ಇತ್ತೆ ಕಲ್ತೊಂದಿಲ್ಲ ಒಂಜಿ ಯೂಟ್ಯೂಬ್ ತೂದು ಕಲ್ತೊಂದಿಲ್ಲ ನಾನು ಮಲ್ಲೆಜ್ಜಿ ನಮಕ್ ಬಂಜಿದ ಬಾಡಿಗೆ ಬೆಂದೆಲ್ಲ ಬೆನ್ನೊಡತ ಪೂರ ಅಟಿಲೆ ಮಂತದ ನಮ್ಗೆ ಬೊಡಿತಿಲಾಗ ಮನ್ಪುನು ಬಕ ಎಂಕದಲ್ಲ ಕಾಂಪಿಟೇಷನ್ಗೂ ಕುಲ್ಲರಿಜ್ಜದ ಕುಕ್ಕಿಂಗ್ದ ಚಾನಲ್ ದೀತಿ ಜೊತೆ ಎನ್ನ ವ್ಲಾಗ್ಸ್ ಚಾನಲ್ ಸೊ ಅಂಚ ಸೊ ಫ್ರೆಂಡ್ಸ್ ನಿಂತ ವೀಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರ ಮದಪುಜಿ ಅಂಚೆನೆ ಟಿ ವಿ ಅಂತೀವಿ ಮೆಲ್ಲದಿರಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದರ್ತದೆ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಖಲ ಮಾತೆನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್